ಶಾಂತಿ. ಮುರುಳಿ ದಿನಾಂಕವಾದುಂಡು 22/3/23 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ದೇಹಿ ಅಭಿಮಾನಿಯಾಪುನನೆ ಮಲ್ಲ ಉದ್ದೇಶ ಆದುಂಡು. ದೇಹಿ ಅಭಿಮಾನಿಲೆಗೆ ಈಶ್ವರ್ಯ ಸಂಪ್ರದಾಯದ ಕುಲು ಪಂಡು ಪನುಲಿ ಅಕ್ಲಿಗ್ ಬಾಬಾ ಅಂಚನೆ ಪರಮಧಾಮನು ಬುರ್ದು ಬೇತೆ ಓಲ ತೋಜುಜಿ. ಪ್ರಶ್ನೆ: ವಾ ಒಂಜಿ ಪಾತೆರದ ಧಾರಣೆರ್ದು 21 ಜನ್ಮಗಾದ ಪುಣ್ಯ ಜಮಾ ಆಪುಂಡು. ಉತ್ತರ: ಶ್ರೀಮತದ ಲೆಕ್ಕ ಸ್ವಯಂಗೂ ಅಂಚನೆ ಬೇತೆ ಅಕಲಿಗೆ ಉಪಕಾರ ಮಲ್ಪನೆರ್ದು ಪುಣ್ಯ ಜಮಾ ಆಯರೆ ಸಾಧ್ಯ. ಏರು ಸಂಪೂರ್ಣ ದೇಹಿ ಅಭಿಮಾನಿಯಾದುಪ್ಪಿರೋ ಅಕುಲೆ ಉಪಕಾರ ಮಲ್ಪರೆ ಸಾಧ್ಯ. ಅಂಚಿನಕಲ್ನ ಬುದ್ಧಿ ಶುದ್ಧವಾದುಪ್ಪುನು. ದೇಹಾಭಿಮಾನುಡು ಬರ್ಪುನೆರ್ದವರ ಅಪಕಾರ ಆಪುನು. ಅಂಚನೆ ಜಮಾ ಆಯ್ನಂಚಿನ ಪುಣ್ಯ ಸಮಾಪ್ತಿಯಾಪುನು. ನಷ್ಟ ಆದುಪ್ಪುನು. ಕ್ರೋಧದ ಭೂತ ಸಹ ಅಪಕಾರ ಮಲ್ಪವುಂಡು. ಆಯ್ನೆರ್ದವರ ತಮ್ಮ ಸ್ವಭಾವನು ಮಸ್ತು ಮಧುರ ಮಲ್ತೊನ್ಲೆ. ಗೀತೆ ಇನಿ ಏರು ಬತ್ತಿರು. ಓಂ ಶಾಂತಿ. ಏಪ ಪರಮಾತ್ಮ ಬಾಬಾ ಬತ್ತದು ಜೀವಾತ್ಮದ ಜೊತೆ ಮಿಲನ ಮಲ್ಪಿರು ಅಪಗ ಜೀವಾತ್ಮಗೂ ತಮ್ಮ ಜೀವ ವತನ ಅತನ ದೇಹಾಭಿಮಾನ ಮರೆತು ಪೋಪುನು. ಯಾನ ಆತ್ಮ ಅಂಚನೆ ಪರಮಪಿತ ಪರಮಾತ್ಮ ಸಂತಾನ ಆದುಲ್ಲೆ ಪನ್ಪುನ ಅಕ್ಲೆಗ್ ನಿಶ್ಚಯವಾದ ಬಿಡ್ಪುನು. ಬಾಕಿ ಎಂಚಿನ ಪೂರ ಎಂಕುಲು ತೂವೊಂದುಲ್ಲನ ದೇಹ ಸಹಿತ ದೇಹದ ಸರ್ವ ಸಂಬಂಧ ಇದು ಮಾತಲ ನೆನಪೋಯೆ ಒಪ್ಪೆರೆ ಬಲ್ಲೆ. ಬಾಬಾ ಜೋಕ್ಲೆನು ಪಿರತಿರುಗದು ಲೆತೊಂದು ಪೊಯರೆಗಾದೆ ಬೈದೇರು. ನಿಕ್ಲು ಸಂಶಯಡು ಬತ್ತರ್ಡ ದಾದಾಪುಂಡು. ಬ್ರಹ್ಮನ ಅಂಧಕಾರದ ರಾತ್ರಿ ಪೂರ್ಣ ಅದು ಪಗೆಲಾದುಪ್ಪುಂಡು. ದೇಹ ಸಹಿತ ಓ ಪೂರ ಸಂಬಂಧ ಉಂಡೋ ಅವು ಮಾತಲ ತುಂಡಾದುಪ್ಪುನು. ಐದು ಬಕ್ಕ ಈ ಪರತ್ ಜಗತ್ತು ತೋಜಿದು ಬರ್ಪುಣನೆ ಇಜ್ಜಿ. ಬಾಬಾ ಅಂಚನೆ ಪರಮಧಾಮನೆ ತೋಜುಡು ಇಂದು ಆಶ್ಚರ್ಯತ್ತೆ. ಆಂಡ ಬಾಬನು ಸಂಪೂರ್ಣವಾದ ಅರ್ಥ ಮಲ್ಪನಂದೆ ಬುದ್ಧಿಯೋಗನು ಜೋಡಿಸಂದೆ ಉಪ್ಪುನೆರ್ದವರ ದೇಹಾಭಿಮಾನಲ ಸಮಾಪ್ತಿಯಾದ ಪೂಜಿ. ಎಂಕುಲು ಅಕ್ಲೆಗ್ ಮಂಗನ ಸಂಪ್ರದಾಯ ಬಂದು ಪನ್ಪ. ಏಪ ಆತ್ಮಾಭಿಮಾನಿಯಾದುಪ್ಪರೋ ಅಪಗ ಈಶ್ವರ್ಯ ಸಂಪ್ರದಾಯ ಬಂದು ಪನುಲಿ. ಮಂಗನ ಸಂಪ್ರದಾಯದ ಅಕ್ಲೆಗ್ ನಾರದನ ರೂಪುಡು ದೃಷ್ಟಾಂತ ಉಂಡು. ನಾರದೆಲ ಭಕ್ತಾದಿತ್ತೆ ತಂಬೂರಿನ ನುಡಿಸಾವಂದಿತ್ತೆ. ಆಯ್ಗ್ ನಿಕುಲು ಮಂಗನ ಸಂಪ್ರದಾಯದ ಒಕ್ಕಲು ಬಂದು ಬಾಬನೇ ತೋಜ್ಪದೇರು. ಐಡ್ದವರ ಆತ್ಮಾಭಿಮಾನಿಯಾಪುನಿ ಮಸ್ತ್ ಕಷ್ಟವಾದುಂಡು. ಮಸ್ತ್ ಮಲ್ಲ ಗುರಿಯಾದುಂಡು. ಭಲೆ ಪವಿತ್ರ ಆದುಪ್ಪಿರು. ಆ ರೀತಿ ಎಡ್ಡೆ ಅತ್ತಂಡ ಹಾಳು ಮನುಷ್ಯರಂತೂ ಇತ್ತದೇ ಉಪ್ಪಿರು. ಇತ್ತೆ ಸನ್ಯಾಸಿಲು ಇಲ್ಲು ಮಠ ಬುಡ್ಪಿರು ಪವಿತ್ರ ಆದುಪ್ಪಿರು. ಗೃಹಸ್ಥಿಲು ಅಕಲ್ನ ಕೈ ತಲುಪೋದು ಗುರುಕುಲಾದ ಮಲ್ತೊನಿರು. ಕಲಿಯುಗಿ ಜಗತ್ತದ ಮಾತಾ ಮನುಷ್ಯರು ನಾಸ್ತಿಕರು ನಿರ್ಧನಿಕರಾದುಲ್ಲೆರು. ಹೇ ಭಗವಂತ, ಹೇ ಪರಮಪಿತ ಪರಮಾತ್ಮ ಬಂದು ಬೊಬ್ಬೆ ಪಾಡುವೆರು. ಆಂಡ ಕಡೆಕುಳ ಅಕುಲು ಏರು ಪಂಡು ತಿರಿಯೊಣ್ಣೆ ಇಜ್ಜಿ. ಅಕ್ಕುಲು ಬೊಬ್ಬೆ ಪಾಡ್ದು ಸುಸ್ತಾದುಪ್ಪಿರು. ಈಶ್ವರ ಸರ್ವ್ಯಾಪಿ ಪಂದು ಪನ್ಪೇರು. ಭಕ್ತಿನು ಮಲ್ಪೇರು. ಆಂಡ ತೆರಿಯೋಣುಜೇರು. ಇಂದು ಅಂತೂ ತೆರಿಯೋಣ್ಣಂಚಿನ ವಿಚಾರವಾದುಂಡು. ಗೀತೆಡ್ಲ ಸಹ ಭಗವಾನ್ ವಾಚ ಉಂಡತ್ತೆ. ಇಂದು ಅಸುರಿ ಸಂಪ್ರದಾಯವಾದುಂಡು. ನಿಕುಲು ಮಂಗಲೆಕ ಆವೊಂದಿ ಉಲ್ಲರು ಪಂಡು ಭಗವಂತಿ ದಯಗ್ ಪನ್ಪೇರು. ತಮ್ಮ ಮೋನೆನು ಕನ್ನಡಿರು ತೂವನೊಡಾಪುಂಡು. ಭಗವಂತನು ತಿರಿಯೊಂದಿಜರು ನಾಡೊಂದುಲ್ಲರು. ಆಯ್ನೆರ್ದವರ ಭಗವಂತನು ಮನುಷ್ಯರಿಗೆ ತಿಕ್ಕೊಡು ನಾಡೊಂದುಪ್ಪೇರು. ಆಂಡ ತಿಕ್ಕುಜಿರು. ಐರ್ದವರ ಏಪ ಭಗವಂತೆ ಬರ್ಪೇರು. ಅಪಗ ಬತ್ತುದಿ ತನ್ನ ಪರಿಚಯನು ಕೊರುಡಾಪುಂಡು. ಗೀತೆಡು ಪೂರ್ಣವೈನ ಪರಿಚಯ ಉಂಡು. ಯಾನು ರುದ್ರ ಆದುಲ್ಲೆ ಯಾನು ಈ ರುದ್ರ ಜ್ಞಾನ ಯಜ್ಞನು ರಚನೆ ಮಲ್ಪೆ ಪಂದು ಪನ್ಪೇರು. ಒಂಜು ವೇಳೆ ಕೃಷ್ಣ ರಚನೆ ಮಲ್ತೆ ಪಂದಿತ್ತಂಡ ಈ ರೀತಿ ಪನ್ಪೇರು. ಯಾನು ಕೃಷ್ಣೆ ನಿಕಲಿಗೆ ರಾಜಯೋಗ ಕಲ್ಪವೇ. ಅಂಡ ಕೃಷ್ಣನ ಜ್ಞಾನ ಯಜ್ಞ ಆಪುನೆನೆ ಇಜ್ಜಿ. ಇಂದೇನು ನಿಕುಲು ಜೋಕುಲೇ ತೆರಿಯೊಂದರು. ಒರಿ ನಾವು ಮಾತ ಮನುಷ್ಯರು ಕರ್ಬದ ಯುಗದಕ್ಲಾದುಲ್ಲೆರು. ಬಾಯ್ದು ಕಳ್ಳುನೇ ದೆತನು ಪನ್ಪೇರು. ಸುಳ್ಳು ಪನ್ಪುನಕ್ಲೆಗ್ ಮೊಗಲು ಕಪ್ಪು ಮೋನೆದಕ್ಲು ಒಂದು ಪನ್ಪೇರು. ಏಪ ಸನ್ಯಾಸ ಧರ್ಮದ ಸ್ಥಾಪನೆ ಆಪುಂಡು ಆ ಸಮಯಡು ಸೃಷ್ಟಿ ರಜೋಗುನಿಯಾದುಪ್ಪುಂಡು. ಐದವರ ಭಾರತನು ಶಮನ ಮಲ್ಪೆರೆಗಾದು ಈ ಪವಿತ್ರ ಧರ್ಮದ ಸ್ಥಾಪನೆ ಆಪುಂಡು.
ಐಕ್ ಸತ್ತು ರಜೋಗುಣಿ ಸನ್ಯಾಸ ಪಂದು ಪನ್ಪೆರು. ಖಂಡಿತ ಸನ್ಯಾಸ ಮಲ್ಪೆರು ಅಂಡ ರಜೋಗುಣಿ ಆದುಪ್ಪೆರು. ಸತೋ ಪ್ರಧಾನವಾದುಪ್ಪುಜೆರು. ಏಪ ಭಾರತ ಕಾಮಚಿತ್ತ ಮಿತ್ತು ಏರು ನೇರ್ದವರ ಪೊತ್ತುದು ಪೊತ್ತೆರೆ ಶುರುವಾಪುಂಡು ಅಪಗ ಡ್ರಾಮುಡು ಈ ಸನ್ಯಾಸ ಮಲ್ಪುನ ಪವಿತ್ರಲ ಪಾತ್ರಲ ನಡಪುಂಡು. ಐಕ್ ಸಹಜ ರಾಜಯೋಗ ಪಂದು ಪನ್ಪುಜೆರು. ಐನು ಭಗವಂತೆ ಕಲ್ಪದುಜೆರು. ಅಕಲು ಭಗವಂತನೇ ತೆರಿಯೊಂದಿಜೆರು. ಕೃಷ್ಣನು ದ್ವಾಪರಡು ಪಾರ್ದು ಬಿಡ್ತೇರು. ಇಂದು ಮಸ್ತ್ ಮಲ್ಲ ತಪ್ಪು ಮಲ್ತು ಬಿಡ್ತೇರು. ಮರತ್ಪುನ ಮನುಷ್ಯರಿಗೆ ಬಾಬಾ ಕೊಳುದು ತೆರಿಪೇರು ಅಂಡ ತೆರಿಪವನತ್ತು ಮಸ್ತ್ ಶುದ್ಧ ತೆಪ್ಪುಡು ಪಂಡ ತೆರಿಪವನೆಟ್ಲ ಮಸ್ತ್ ಶುದ್ಧ ತೆಪ್ಪುಡು. ಸನ್ಯಾಸಿಲು ಪನ್ಪೆರು ನಿಕುಲು ಸನ್ಯಾಸ ಧರ್ಮದ ನಿಂದನೆ ಮಲ್ಪರು. ಅಕಲಿಗೆ ಪನ್ನುಡು ಬತ್ತದು ತೆರಿವೊನ್ಲೆ ನಿಂದನೆ ಬಂದು ಒಯ್ಕು ಪನ್ಪೆರು ಪಂದು ತೆರಿಪಲೆ. ಪರಮಪಿತ ಪರಮಾತ್ಮ ಏರು ಸರ್ವೇರ್ನ ಅಪ್ಪಾದುಲ್ಲೆರು. ಗೀತೆದ ಭಗವಂತನು ತೆರಿಪದೆರು ಕೃಷ್ಣನು ತೆರಿಪವುಜೆರು. ಪರಮಪಿತ ಪರಮಾತ್ಮನೆ ಬತ್ತದು ಪಂತೇರು. ಇಂದು ಕಲಿಯುಗತ ಅಂತ್ಯವಾದುಂಡು. ಮನುಷ್ಯರ್ನ ಬುದ್ಧಿ ಜಡೈಭೂತ ಅಸುರಿ ಯಾದು ಬಿಡ್ತುಂಡು. ಇಂದು ಪತಿತ ಅಸುರಿ ಪ್ರಪಂಚವಾದುಂಡು. ಸತ್ಯಗೊಟ್ಟು ಪಾವನ ದೈವಿ ರಾಜ್ಯಪ್ಪುಂಡು. ಅಕುಲು ತೆರಿಯೊಂದೆರು ಎಂಕುಲಿ ಈಶ್ವರನಾದುಲ್ಲ ಅಂಡ ಆ ರೀತಿಯಂತೂ ಇಜ್ಜಿ ಈಶ್ವರ ಅಂತೂ ಮಾತೆರುಗಳ ಒರಿಯಾದುಲ್ಲೆರು. ಅರೆನೆ ಮಾತೆರ್ಲ ನೆನಪು ಮಲ್ಪೆರು. ಇಂದು ತೆರಿಯೊಣ್ಣಂಚಿನ ಪಾತೆರಾದುಂಡು. ತೆರಿಯೊಣ್ಣೋಡು ಪಂದಿತ್ತಂಡ ತೆರಿಯೊಂಡಾಪುಂಡು ಅಂಡ ತೆರಿಪವನಾರು ಮಸ್ತ್ ರಿಫೈನ್ ಆದುಪ್ಪುಡು. ಏರಡ ಕ್ರೋಧದ ಭೂತ ಒಪ್ಪುಂಡು. ಅಕುಲು ಎಂಚ ತೆರಿಪೇರೆ ಸಾಧ್ಯ. ಕ್ರೋಧದ ಭೂತ, ಮೋಹದ ಭೂತ, ಲೋಭದ ಭೂತ, ಎಲ್ಲೆಲ್ಲಿಯ ಭೂತಲಂತೂ ಇತ್ತದೇ ಉಪ್ಪುಂಡು. ಹಾಲು ಹವ್ಯಾಸ ಉಂಡು. ಎಡ್ಡೆಡ್ಡೆ ಜೋಕುಲು ಎರ್ದುಲ ಮಾಯೆ ಎಂಚಿನಾಂಡಲ ಮಲ್ಪದು ಬಿಡ್ಪುಂಡು. ಇದು ಮಾತ ದೇಹಾಭಿಮಾನದ ಭೂತವಾದುಂಡು. ದೇಹಾಭಿಮಾನ ಬತ್ತಂಡ ಅಕುಲು ಮಂಗನ ಲೆಕ್ಕ ಆದು ಬಿಡ್ಪೇರು. ಐದು ಬಕ್ಕ ಮಂದಿರೋಗ ಯೋಗ್ಯ ಇರ ಸಾಧ್ಯಜ್ಜಿ. ನಿಕುಲು ತೆರಿಯೊಂದರು ದೇವಿ ದೇವತೆಲೆ ಮಂದಿರೋಗ ಯೋಗ್ಯ ಆದುಪ್ಪರು. ಅಕ್ಲೆಗ ಅದೇ ಮಂದಿರದ ನಿರ್ಮಾಣ ಮಲ್ಪೆರು. ಸತ್ಯಗೊಟ್ಟು ಇಡೀ ಜಗತ್ತಿನ ಶಿವಾಲಯ ಪಂದು ಪನ್ಪೆರು. ಮಾತೆರ್ಲ ಮಂದಿರೋಗ ಪೋಪೆರು. ಸೃಷ್ಟಿಯ ಪವಿತ್ರ ಮಂದಿರ ಆದು ಬಿಡ್ಪುಂಡು. ವಿಶ್ವಲ ಶಿವಾಲಯವಾದುಪ್ಪುನು. ಐಟಿ ಯಥಾ ರಾಜ ರಾಣಿ ತಥಾ ಪ್ರಜಾ ಮಾತೆರ್ಲ ಪವಿತ್ರ ಆದುಪ್ಪೆರು. ಐದವರ ಕೆಲವರಿಗೆ ಮಸ್ತ್ ಯುಕ್ತಿ ಹಿಡಿದು ತೆರಿಪೋಡಾಪುಡು. ಎಲಿ ವಾರೀತಿ ತುಚ್ಚುಂಡು ಬೊಕ್ಕ ಅವು ಎಂಚ ಬಾವು ಬರ್ಪುಂಡು ಅತ್ತಂಡ ಆ ತುಚ್ಚಿನ ಭಾಗ ಎಂಚ ಒಬ್ಬುಂಡು ಪಂಡು ಮುಲ್ಪ ಈ ಬುದ್ಧಿ ಉಂಡು. ಒವ್ವೆ ಸನ್ಯಾಸಿ ಇಂಚಿನ ಅಕಲು ಬತ್ತೆರಡು ಅಕ್ಲಿನ ಸುರುಕು ಯುಕ್ತಿಡು ಮಹಿಮೆನು ಮಲ್ಪೊಡು. ಬಲೆ ಸನ್ಯಾಸಿಜಿ ನಿಕುಲು ಮಸ್ತ್ ಎಡ್ಡೆಕುಲು ಸನ್ಯಾಸನು ಮಲ್ತೊಂದುಲ್ಲಾರ ನಿಕ್ಲೆಗ್ ಗೊತ್ತುಂಡೆ. ಸನ್ಯಾಸ ರಡ್ಡು ಪ್ರಕಾರದುಂಡು. ಒಂಜಿ ಇಲ್ಲು ಮಠ ಬುಡುಪುನ ಸನ್ಯಾಸ, ನನೊಂಜಿ ಇಲ್ಲು ಮಠ ಬುಡಂದಿನ ಸನ್ಯಾಸ. ಗೃಹಸ್ಥ ವ್ಯವಹಾರಡಿತದು ರಾಜಯೋಗನು ಕಲ್ತದು ಸ್ವರ್ಗಗು ಮಾಲಿಕಾದು ಪೊಲಿ. ಇಂದೇನು ಏಪಾಂಡಲ ಕೇಂದರ ಅಕುಲು ಪನ್ಪೆರು ಈ ಪಾತೆರ ಒವ್ವೆ ಶಾಸ್ತ್ರೋಡಿಜ್ಜಿ ಗೀತೆಡು ಕೃಷ್ಣನ ಪುದರ್ನು ಪಾರ್ದು ದ್ವಾಪರಡು ಪಾರ್ದೆರು. ಐದವರ ಎಂಚ ತಿರಿಯುನುರು. ಐದು ಬಕ್ಕ ಚಿತ್ರದ ಬಗ್ಗೆ ತಿರಿಪೋಡಾಪುಂಡು. ನಿಕುಲು ನಾವು ಇಲ್ಲು ಮಠ ಬುಡುಪುನಾದುಂಡು. ಮಾತೆರ್ಲ ಬುಡುಪುಜೆರು ಪ್ರವೃತ್ತಿ ಮಾರ್ಗ ಉಂಡು. ನಿಕುಲು ಪ್ರವೃತ್ತಿ ಮಾರ್ಗೊಡಿತದ ಪಂಚವಿಕಾರದ ಸನ್ಯಾಸನು ಮಲ್ಪುಜರು. ಎಂಕುಲು ಮಲ್ತೊಂದುಲ್ಲ. ಎಂಕ್ಲೆಗು ಪರಂಪಿತ ಪರಮಾತ್ಮನ ಸಹಯೋಗ ತಿಕ್ಕುಂಡು. ಈ ರೀತಿ ಗೃಹಸ್ಥ ವ್ಯವಹಾರಡಿತದ ಪಂಚವಿಕಾರದ ಸನ್ಯಾಸನು ಮಲ್ಪನಿರ್ದವರ ಎಂಕುಲು ಸ್ವರ್ಗೊಡು ಮಾಲಿಕಾದುಪ್ಪ. ಸತ್ಯಯುಗೊಟ್ಟು ದೇವಿ ದೇವತೆಲು ಪವಿತ್ರ ಆದುಪ್ಪೆರು. ಇತ್ತೆಜ್ಜಿ ಕಲಿಯುಗತ ಬೊಕ್ಕ ಸತ್ಯಯುಗ ಬರೋಡು. ಪಾಪನೆ ಬತ್ತದು ಸತ್ಯಯುಗದ ಸ್ಥಾಪನೆಯನ್ನು ಮಲ್ಪೆರು. ಪ್ರವೃತ್ತಿ ಹಿಡಿತದು ಕಮಲ ಪುಷ್ಪ ಸಮಾನ ಪವಿತ್ರ ಆದು ಮಲ್ಪೆರು. ನಿಕುಲು ಪನ್ಪರು ಸೂ ಬೊಕ್ಕ ಪರ್ತಿ ಒಟ್ಟಿಗೆ ಪೆರ ಸಾಧ್ಯಜ್ಜಿ ಅಂಡ ಮೂಲುಪ್ಪೇರು. ನಿಕುಲ್ನ ಕೈತಲ್ಲಂತೂ ಒವ್ವೆ ಪ್ರಾಪ್ತಿದ ಗುರಿ ಉದ್ದೇಶಿಜ್ಜಿ ಬೇಹದ್ದದ ಬಾಬ ಏಪ ಬರ್ಪೆರೋ ಅಪಗ ಪರತ್ತು ಸೃಷ್ಟಿದ ವಿನಾಶ ಅಂಚೆನೆ ಹೊಸ ಸೃಷ್ಟಿದ ಸ್ಥಾಪನೆ ಆಪುಂಡು. ಈ ಜ್ಞಾನಲ ನಮಕ್ ಹೊಸ ಜಗತ್ತಿಗಾದೇ ಸಿಕ್ಕುಂಡು. ಬಾಬಾ ಪನ್ಪೆರು ಏರು ಮಾತ ತಮ್ಮ ಸಂಬಂಧಿಲುಪ್ಪೆರು ಅಕಲಿಗೆ ಮಾತೆರನ್ಲ ಮರತದು ನಿಕ್ಲಿನ ಆತ್ಮ ಬಂದು ತೆರಿದು ಏನನ್ನು ನೆನಪು ಮಲ್ಪುಲೆ. ಈ ನಮ್ಮ ರಾಜಯೋಗ ಸತೋ ಪ್ರಧಾನ ಆದುಂಡು. ಇತ್ಯಂತೂ ತಮೋ ಪ್ರಧಾನ ಉಂಡು. ಐದು ಬಕ್ಕ ತಮೋ ಪ್ರಧಾನ ಹೊಡೆದು ಸತೋ ಪ್ರಧಾನ ಸೃಷ್ಟಿ ಸ್ಥಾಪನೆಯ ಒಡೆಯಪುಂಡು. ಸತೋ ಪ್ರಧಾನ ಆದು ಮಲ್ಪನಂಚಿನ ರಚಯಿತ ಬಾಬನೇ ಮಲ್ಪೆರು. ಎಂಕುಲು ಆ ಬೇಹದ್ದದ ಬಾಬರ್ದು ಕಲ್ತೊಂದುಲ್ಲ ಕೃಷ್ಣರ್ದತ್ತು ಭಗವಂತೆ ಒರಿಯಾದುಲ್ಲೆರು. ಬ್ರಹ್ಮ ವಿಷ್ಣುನು ದೇವತೆ ಪಂದು ಪನ್ಪೆರು. ಅರೆರ್ದುಲ ತಿರ್ತುಪ್ಪುನ ಲೋಕದಕ್ಲೆಗು ಮನುಷ್ಯರೆಂದು ಪನ್ಪೆರು. ಭಗವಂತನು ಪರಮಧಾಮಡುಪ್ಪೆರು.
ಎಂಕುಲ ಆತ್ಮಲು ಮುಲ್ಪನೆಪ್ಪುವ ಇಂಚ ಮಸ್ತ್ ಸ್ಪಷ್ಟವಾದು ತೆರಿಪವಡು ಅಂಡ ಪೂರ್ಣ ಯೋಗ ಇಜ್ಜಂದಿನ ಕಾರಣ ಧಾರಣೆಯಾಪುಜಿ ಬಾಬಾ ಇಂಚಿನಿನ ತೆರಿಪವಿರೋ ತೆರೆಗಲ ಆಯ್ತ ನೆನಪು ಉಪ್ಪುಂಡೆ ಭಲೆ ಕೆಲವು ಜೋಕುಲು ಪನ್ಪೆರು ಎಂಕುಲು ನೆನಪು ಮಲ್ತೊಂದುಲ್ಲ ಆಂಡ ಐನು ಬಾಬಾ ಒಪ್ಪುಜಿರು ಒಂಜಿ ವೇಳೆ ನಿಕುಲು ನೆನಪು ಮಲ್ತೊಂದುಲ್ಲರಂದಿತ್ತಂಡ ಬುದ್ಧಿ ರಿಫೈನ್ ಆದುಪ್ಪುಂಡು ಅಂಚನೆ ಧಾರಣೆಲ ಎಡ್ಡೆ ಆಪುಂಡು ಧಾರಣೆ ಆಂಡ್ ಪಂದಿತ್ತಂಡ ಬೇತಕ್ಲಿಗ್ಲ ಮಲ್ಪವಲಿ ಉಪಕಾರ ಮಲ್ಪೋಡಾಪುಂಡು ನಿಕಲಿಗೆ ಗೊತ್ತುಂಡು ಬಾಬಾ ಬತ್ತದು ಮಾತೆರೆಗ್ಲ ಉಪಕಾರ ಮಲ್ಪೆರು ಮಾಯಾ ರಾವಣನ ಅಪಕಾರ ಮಲ್ಪೆ ಬಾಬಾ ಬತ್ತದು ಒಂಜಿ ಸರಿ ಈತು ಉಪಕಾರ ಮಲ್ಪೆರು ಅವು 21 ಜನ್ಮಗಾದ ಉಪಕಾರವಾದ ಬುಡ್ಪುಂಡು ಉಪಕಾರ ಪಂದು ಪನೊಲಿ ಅತ್ತನ ಕೃಪೆ ಆಶೀರ್ವಾದ ಪಂದು ಪನೊಲಿ ದ್ವಾಪರುಡು ಕುಡ ಅಕೃಪೆ ಪ್ರಾರಂಭ ಆದು ಬುಡ್ಪುಂಡು ರಾವಣನ ಅಪಕಾರ ಮಲ್ಪೆ ಶ್ರೀಮತೊಡ್ದು ನಿಕುಲು ಏರೆಗಾಂಡಲ ಉಪಕಾರ ಮಲ್ಪೊಲಿ ದೇಹಾಭಿಮಾನಿ ಆದಿತ್ತಂದ ಅಪಕಾರ ಮಲ್ಪುನಿ ಶುರುವಾದ ಬುಡ್ಪುಂಡು ಉಪಕಾರ ಮಲ್ಪುನಿರ್ದವರ ಪುಣ್ಯಲ ಭವಿಷ್ಯ 21 ಜನ್ಮಗು ಜಮ ಆಪುಂಡು ಅಪಕಾರ ಮಲ್ಪುನಿರ್ದಾರ ಜಮ ಆಪುನ ಪೂರಲ ಸಮಾಪ್ತಿಯಾದ ಬುಡ್ಪುಂಡು ಉಪಕಾರ ಮಲ್ಪುನಿನ ತೆರಿದರಿಂದಿತ್ತಂಡ ಮಲ್ಪುಡು ಉಪಕಾರ ಮಲ್ಪುನಿನ ತೆರಿದಿಜರು ಪಂಡಿತ್ತಂಡ ಅವಶ್ಯವಾದ ಸುರಿ ಮತದ ಲೆಕ್ಕ ಅಪಕಾರನು ಮಲ್ತೊಂದುಪ್ಪೇರು ಪ್ರತಿಯೊರಿ ಮನುಷ್ಯರ್ಲ ಪರಸ್ಪರಡು ಅಪಕಾರನೇ ಮಲ್ತೊಂದುಪ್ಪೇರು ಕಾಮ ಕಟಾರಿನೇ ನಡಪಾವೆರು ಬಾಬನು ಮರತದು ಉಪಕಾರನು ಮರತೆರು ಪಂಡಿತ್ತಂಡ ಅವಶ್ಯವಾದಕಲು ಅಪಕಾರಿ ಆದುಪ್ಪೇರು ಸೆಕೆಂಡ್ ಉಪಕಾರ ಕುಡ ಅವೇ ಸೆಕೆಂಡ್ ಅಪಕಾರ ಮಲ್ತು ಬಿಡ್ಪೇರು ಎಡ್ಡೆಡ್ಡೆ ಜೋಕುಲು ಏತು ಉಪಕಾರಿಲಾದಿತ್ತೆರು ಉಪಕಾರ ಮಲ್ಪುನ ಶಿಕ್ಷಣವನ್ನು ತೆರೆಯುತ್ತೇರು ನಿಕುಲೆಗ್ಲ ಉಪಕಾರ ಮಲ್ತೊಂದುಲ್ಲೆರು ಬೇತಕ್ಲೆಗ್ಲ ಉಪಕಾರ ಮಲ್ತೊಂದುಲ್ಲೆರು ಐದು ಬೊಕ್ಕ ಮಾಯದ ಚಕ್ರುಡು ಬಲ್ತದು ಪೋಪೆರು ಅಪಕಾರಿಲಾದು ಏತೊಂಜಿ ಅಪಕಾರ ಮಲ್ಪೆರು ಮನುಷ್ಯರು ತೆರಿವೆರು ಎಂಚಿನಲ ಆದುಪ್ಪು ಅದಕ್ಕೆ ಬಲ್ತು ಪೋತೆರು ಪಂದು ಎಂಕುಲು ಎಂಚ ಪೋಪುನಿ ಪೋದು ಉಲ್ಟಾ ಸುಲ್ಟ ಪಾತೆರುವೆರು ಪಂಡ ಏರು ಉಪಕಾರನು ಮಲ್ತದು ಜಮ ಮಲ್ತೊಂದೆರು ಅಕುಲೆ ಅಪಕಾರ ಮಲ್ತದು ತಮ್ಮ ಖಾತೆನು ಮಣ್ಣುಡು ಮುರ್ಕದು ಬುಡ್ಪೆರು ಈ ರೀತಿ ಮಸ್ತ್ ಅದುಂಡು ಬೊಕ್ಕ ಆವೊಂದುಂಡು ಏರು ಉಪಕಾರ ಮಲ್ತೆರು ಅಕುಲೆ ದೇಹಾಭಿಮಾನ ಬರ್ಪುನಿರ್ದವರ ಅಪಕಾರಿಯಾದ ಬುಡ್ಪೆರು ಇನ್ನೇನು ತೂವಲಿ ಮನುಷ್ಯನ ಮಿತ್ತು ಅಪಕಾರಿನೇ ಮಲ್ಪೆರು ಓಡೆ ಮುಟ್ಟ ಶ್ರೀಮತ ಲೆಕ್ಕ ನಡಪುಜಿರೋ ಅಡೆ ಮುಟ್ಟ ಉಪಕಾರ ಮಲ್ಪೆರ ಸಾಧ್ಯ ಇಜ್ಜಿ ಅಪಕಾರನು ಮಲ್ಪವನಿ ರಾವಣನ ಮತವಾದುಂಡು ಇತ್ತೆತ್ತೆ ಶ್ರೀಮತ ಇತ್ತಿತ್ತೆ ರಾವಣನ ಮತದ ಲೆಕ್ಕ ನಡಪೇರು ಕ್ರೋಧದ ಭೂತ ಬತ್ತನು ಪಂಡಿತ್ತಂಡ ಅಪಕಾರನೇ ಮಲ್ಪೇರು ಬಾಬನ ಮಿತ್ತು ಅಪಕಾರದ ಕಳಂಕನು ಪಾಡ್ದೇರು ನಿಂದನೇನು ಮಲ್ತು ಬಿಡ್ತೇರು ಅಂಚಿನಕ್ಲೆಗೆ ಬಾಬಾ ಇಂಚಿನ ಪನ್ಪೇರು ಈಶ್ವರನ ಸಂತಾನಿರು ಇಂಚೊಪ್ಪೇರು ಕುಡ ಹೃದಯರ್ದು ಜತದು ಬಿಡ್ಪೇರು ಪಂಡು ಪನ್ಪೇರು ಕೆಲವೇರ್ನ ಭೂತ ಪಿದರ್ದು ಪೋಪುಂಡು ಮಹಿಮೆನು ಮಲ್ಪೇರು ಕ್ರೋಧಲ ಮಸ್ತ್ ಹಾಳಾದುಂಡು ಆಯ್ನಿರ್ದವರ ಬಾಬಾ ಸದಾ ಪನ್ಪೇರು ಮಧುರ ಸ್ವಭಾವದ ಕುಲಾದುಪ್ಪೋಡು ಕ್ರೋಧಿಲ್ನ ಸ್ವಭಾವ ಅಜ್ಞಾನವಾದುಂಡು ಬಾಬಾ ತೆರಿಪೇರು ಸಂಪೂರ್ಣವಾದ ಮಮತೆಯನ್ನು ಬಿಡೋಡು ಮಮತೆಲ ದೂರ ಒಂದು ಅಂತ್ಯದ ಸಮಯ ಬಣ್ಣಗ ಸಂಪೂರ್ಣ ಪರು ಇಂದು ಸ್ಪರ್ಧೆಯತ್ತೆ ಮಮ್ಮ ಬಾಬಾ ಸುರುಕು ಮುಟ್ವೆರು ಪಂಡು ಜೋಕ್ಲೆ ಗೊತ್ತುಂಡು ಆರ್ನ ಮತದ ಲೆಕ್ಕ ನಡತದು ಅನುಸರಣೆ ಮಲ್ಪೊಡು ಧಾರಣೆ ಮಲ್ಪೊಡು ಮಾತಾ ಪಿತರ್ನ ಹೃದಯನು ಏರೋಡಾಪುಂಡು ಸಿಂಹಾಸನದ ಮಿತ್ತು ಕುಲ್ವರು ಎಂಕುಲು ಲಕ್ಷ್ಮೀನಾರಾಯಣ ವರಿಸರೆ ಪಂಡ ಮಾತಾಪಿತನ ಸಿಂಹಾಸನದ ಮಿತ್ತು ಕುಲ್ಲೋಡಾಪುಂಡು ಕುಲ್ಯರು ಯೋಗ್ಯ ಆದುಲ್ಲೆನೆ ಪನ್ಪುನೇನು ನಿಗುಲೆ ಕೇನೋಡಾಪುಂಡು ಒಂಜಿ ವೇಳೆ ಏನಡ ಕ್ರೋಧ ಉಂಡು ಪಂದು ನಿಗುಲು ತೆರಿಯೊಂದರು ಪಂಡಿತ್ತಂಡ ಏಪಲ ಹೃದಯ ಏರರೆ ಸಾಧ್ಯಜ್ಜಿ ಭವಿಷ್ಯಡು ಮಹಾರಾಜ ಮಹಾರಾಣಿಲ ಆಪುಜರು ಹೆಜ್ಜೆ ಇಡ್ಲ ಶ್ರೀಮತ ಲೆಕ್ಕ ನಡಪೋಡು ಒಂಜಿ ವೇಳೆ ದ್ರೋಹಿಯಾದು ಪೋಂಡ ಚಾಂಡಲಾಪರು ಬಾಬಾ ಪ್ರತಿನಿತ್ಯಲ ಕಲ್ಪದ ಸುರುತ್ತ ಪಾತೆರುಣೆ ಪನ್ಪೆರು ಐಟಿ ವ್ಯತ್ಯಾಸ ಏರೆ ಸಾಧ್ಯಜ್ಜಿ ಜ್ಞಾನದ ನಸ ಏತೊಂಜಿ ಉಪ್ಪೋಡಾಪುಂಡು ಅಂಡ ಏರು ಸರ್ವಿಸ್ ಡುಪ್ಪೆರೋ ಅಕಲಿಗೆ ಫಲಲ ಅವಶ್ಯವಾದ ತಿಕ್ಕೊಂಡು ಜ್ಞಾನನು ಕೊರ್ಪುನಿ ನಂಬರ್ 1 ಆದುಂಡು ಐಟು ಮಸ್ತ್ ಜನಕ್ಕೆ ಸುಖ ಕೊಡ್ದು ಚಕ್ರವರ್ತಿಯಾದ ಮಲ್ಪೋಡಾಪುಂಡು ಸರ್ವಿಸ್ದ ಯುಕ್ತಿನ ಮಸ್ತ್ ಎಡ್ಡೆ ಪನೋಡಾಪುಂಡು ಒಲ್ಪ ಬೋಡಾಂಡಲ ಸರ್ವಿಸ್ ಮಲ್ಪೆರೆ ಸಾಧ್ಯ ಉಂಡು ಐಟು ನೂದತ್ತು ಒರಿ ಜಾಗೃತ ಆಪೇರು ನೂದೆಟ್ಟು ಒರಿಯಂಡಲ ಜಾಗೃತ ಆಪೇರು ಪರಿಶ್ರಮದ ಕಾರ್ಯ ಅದುಂಡು ಬಾಬಾಗ ಪಗಿಲು ರಾತ್ರಿ ಇಂಚಿಂಚ ವಿಚಾರದ ಸಾಗರ ಮಂಥನ ನಡಪುಂಡು ಮಸ್ತ್ ಪ್ರಕಾರದ ವಿಚಾರಗಳು ಬರ್ಪುಂಡು ಏತೊಂಜಿ ವಿಘ್ನೋಲ್ ಬೋರುಂಡು ವಿಶ್ವನು ಪವಿತ್ರ ಸ್ವರ್ಗವಾದ ಮಲ್ಪೆರೆಗಾದು ಮಸ್ತ್ ಆಲೋಚನೆಗಳು ನಡಪುಂಡು ಆಲೋಚನೆ ಮಲ್ತೊಂದು ರಾತ್ರಿಯದು ಪಗಿಲಾದು ಬಿಡ್ಪುಂಡು ಆಯ್ನಿರ್ದವರ ಗಾಯನ ಉಂಡು ನಿದ್ರೆನು ಗೆಂದು ನಕಲು ಬಾಬಾಗ ಕೆಲವೊಂದ್ಸರಿ ನಿದ್ರೆನೇ ಬರ್ಪುಜಿ ಪಂಡ ಬ್ರಹ್ಮ ಬಾಬಾಗ ಜೋಕ್ಲೆನು ವಿಶ್ವದ ಮಾಲೀಕಾದು ಮಲ್ಪೋಡು ಪಂಡು ಏತೊಂಜಿ ಚಿಂತೆ ಮಲ್ಪೇರು ನಿಕುಲು ಜೋಕ್ಲೆಗ್ ಸಹ ಎಂಕುಲು ಶ್ರೀಮತದ ಲೆಕ್ಕ ಏತು
ನಡತೊಂದುಲ್ಲ ಪನ್ಪನ ಚಿಂತೆ ಎಪ್ಪುಡು ಬಾಪ್ದಾದನ ಜೊತೆ ಎಂಕುಲೇ ಜೋಕುಲು ಪುಗೆಲ್ನು ಕೊರಡಾಪುಂಡು ಪೂರ್ಣ ಪರತ್ ಜಗತ್ತನ್ನು ಕಡಪುಡಾಪುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ದಾದರ್ನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಏಪಲ ಸಹ ರಾವಣನ ಮತತಲಕ ನಡೆತದ ದೇಹಾಭಿಮಾನ ಬತ್ತದ ಬಾಬಾಗ ಅಪಕಾರನು ಮಲ್ಪೆರಬಲ್ಲಿ ನಿಂದನೇನು ಮಲ್ಪೆರಬಲ್ಲಿ ಶ್ರೀಮತ ತಲಕ ತಮ್ಮ ಅಂಚನೆ ಮಾತೆರ್ನಲ ಉಪಕಾರನು ಮಲ್ಪಡಪನು. ರಡ್ ಕ್ರೋಧದ ಭೂತಲ ಪ್ರವೇಶ ಎರೆ ಬುಡ್ರಬಲ್ಲಿ ಮಸ್ತ್ ಮಧುರ ಸ್ವಭಾವದ ಕುಲಾವುಡು ಯುಕ್ತಿರ್ದು ಸೇವೆ ಮಲ್ಪಡಾಪನು. ವರದಾನ ಸಂಪರ್ಕೊಡ್ದು ಬರಪುನಂಚಿನ ಆತ್ಮಲಿಗೆ ಸದಾ ಸುಖದ ಅನುಭೂತಿ ಮಲ್ಪುನಂಚಿನ ಮಾಸ್ಟರ್ ಸುಖದಾತ ಭಾವ. ನಿಕುಲು ಸುಖದಾತನ ಜೋಕುಲು ಮಾಸ್ಟರ್ ಸುಖದಾತ ಆದುಲ್ಲರು. ಆಯ್ನಿರ್ದವರ ಸುಖದ ಖಾತೆ ಜಮಾ ಮಲ್ತೊಂದು ಉಪ್ಪುಲೆ ಕೇವಲ ಇಂದಿನ ಚೆಕ್ ಮಲ್ಪೊಡ್ಚಿ ಇನಿ ಇಡೀ ದಿನ ಏರೆಗಳ ದುಃಖ ಕೊಡ್ತಿಜಿ ತಾನೇ ಪಂಡ ಇಂದಿನ ಚೆಕ್ ಮಲ್ಪೊಡು ಹಾಕೊಂಡು ಪಂಡು ಅಂಡ ಚೆಕ್ ಮಲ್ತೊನ್ಲೆ ಸುಖ ಏತಿ ಜನಕ್ಕೂ ಕೊಡ್ತೆ ಏರೇ ಸಂಪರ್ಕೊಡು ಬತ್ತಂಡಲ ನಿಕುಲು ಮಾಸ್ಟರ್ ಸುಖದಾತನ ಮುಖಾಂತರ ಪ್ರತಿ ಹೆಜ್ಜೆಡು ಸುಖದ ಅನುಭೂತಿ ಮಲ್ಪೊಡು. ಇನ್ನಕ್ಕೆ ಪನ್ಪೇರು ದಿವ್ಯತೆ ಅತ್ತಂಡ ಅಲೌಕಿಕತೆ ಪ್ರತಿ ಸಮಯ ಸ್ಮೃತಿ ಉಪ್ಪಡು ಈ ಒಂಜಿ ಜನ್ಮೋಡು 21 ಜನ್ಮದ ಖಾತೆ ಜಮಾ ಮಲ್ತೊನಡಾಪನು. ಸ್ಲೋಗನ್ ಒರಿ ಬಾಬನ ತನ್ನ ಸಂಸಾರ ಮಲ್ತೊನ್ಲೆ ಅಪಗ ಅವಿನಾಶಿ ಪ್ರಾಪ್ತಿಲು ಆ ಒಂದು ಪುನ್. ಅಚ್ಚಾ ಓಂ ಶಾಂತಿ.